ಪೊಲ್ಲೆಲ್ಲ ಬೊಬ್ಬರಿಯೇ ತುಳುನಾಡದ ಮಸ್ತ್ ಕಾರ್ಣಿಕದ ದೈವ. ಮೂಲುರುಡು ಮೂಲ ಪಡೆಯಿನ ಬೊಬ್ಬರಿಯೇ ಅಲ್ಪೊಡ್ದು ಸೀದ ಬೈದಿನೇ ಬೊಲ್ಲೆಲ್ಲದ ಈ ಪುಣ್ಯ ಮಣ್ಣಗೆ ಅಂಚಾದ ಬೊಬ್ಬರಿಯಗ್ ಮೂಲ ಮೂಲೂರಾಂಡಲ ಸಾನ ಬೊಲ್ಲೆಲ್ಲಡು ಕರಿನ ಮಾರ್ಚ್ 17 ಪುನ್ನಮೆದ ದುಮ್ಮನಾನಿ ಬೊಬ್ಬರಿಯ ಬಕ ಪರಿವಾರ ದೈವಲೆನ ಕೋಲ ನಡೆತಂದು ಬಲೆ ಬೊಬ್ಬರಿಯ ಬಕ ಬೊಬ್ಬರಿಯ ಕೋಲದ ಬಗ್ಗೆ ನನಾತ್ ವಿಷಯಲೇನು ಈ ವಿಡಿಯೋದ ಮೂಲಕ ದೈವ ದೇವರನ್ನು ನಂಬುನಂಚಿನ ನಮ್ಮ ಈ ನಾಡು ತುಳುನಾಡು ಐಟ್ ಬೊಬ್ಬರಿಯ ದೈವಲ ಒಂಜಿ ಮಸ್ತ್ ಪ್ರಾಮುಖ್ಯವಾಯಿನ ನಮ್ಮ ದೈವ ನಮ್ಮ ಏನಿವುಲ್ಲ ಬೊಲ್ಲೆಲ್ಲ ಕ್ಷೇತ್ರಡು ಈ ಬೊಬ್ಬರಿಯನ ಒಂಜಿ ಪ್ರಸಿದ್ಧವಾಯಿನ ಕ್ಷೇತ್ರಲ ಅಂದು ಈ ಕ್ಷೇತ್ರದ ಮಹತ್ವ ಏನ ಮುಲ್ಪ ವರ್ಷದ ಒಂಜಿ ಕೋಲಲ ಹಾಕೊಂಡು ಐತ ಬಗ್ಗೆ ನಮಕ್ ತೆರಿಪರೆ ಒಲ್ಲೇರು ನಮ್ಮೊಟ್ಟು ದೈವದ ಚಾಕ್ರಿ ಮಲ್ಪನಂಚಿತ್ನ ರವಿ ಪಾಣರ್ ನಮ್ಮೊಟ್ಟು ಒಲ್ಲೇರು ಸರ್ ನಮಸ್ತೆ. ನಮಸ್ಕಾರ. ಓಕೆ, ಸೊ ಬೊಬ್ಬರಿಯ ದೈವದ ಮಸ್ತ್ ವರ್ಷೋಡಿಂಚಿ ಚಾಕ್ರಿ ಇರ್ಮಲ್ತೊಂದುಲ್ಲಾರು. ಓಕೆ, ಬೊಬ್ಬರಿಯ ದೈವದ ವಿಶೇಷ ಪಂಡ ಬೊಲ್ಲೆಲ್ಲಡಿ ಬೊಬ್ಬರಿಯ ದೈವ ಎಂಚ ನೆಲೆ ಆಯರ್ ಪಂಡದ್ ಈ ಬೊಬ್ಬರಿಯ ದೈವದ ಕೋಲ ಕೆಲವು ಕಡೆ ಟಾಪುಂಡು ಒಂಜಿ ವಿಧಾನಗಳು ಲಾಂಡ ಮುಲ್ಪದ ವಿಧಾನ ಒಂಜಿ ಪ್ರತ್ಯೇಕವಾದ ನಡತೊಂದುಂಡು. ಒಂದೊಂದು ಮುಲ್ಪ ಬೊಲ್ಲೆಲ್ಲದ ವಿಶೇಷತೆ ಆ ದಿನ ಮುಟ್ಟಲ ಆ ಕ್ರಮ ಮುಲ್ಪ ಒರ್ತೊಂದು ಬೈದಿನಲ್ಲ ಒಂಜಿ ವಿಶೇಷ ಅನ್ಪನೊಳ್ಳಿ ಕೋಲ ಈ ದೈವಲೆಗ್ ಕೋಲ ಪುಂಡ ಈ ಕೋಲ ಕಟ್ಟುನಂಚಿತ್ತಿನ ಆ ವ್ಯಕ್ತಿಲೆಗ್ ಎಣ್ಣೆ ಕೊರಿಪಿನ ಒಂಜಿ ಕ್ರಮ ಉಂಡು ಒಲ್ಪಲ ಅಂದ್ರೆ ಈ ಕ್ಷೇತ್ರ ಅಂಚತ್ತು ಎಂಕುಲು ಮುಲ್ಪ ನಲ್ಕೆ ಸಮುದಾಯದ ಕುಲು ಕೋಲ ಕಟ್ಟುನೊಂದ ಸುರೂಟು ಎಣ್ಣೆ ಕೊರಿಪಿನಿ ನಲ್ಕೆ ಸಮುದಾಯದ ಪೊಡಿಂಜೆ ವೇಳೆಗ್ ಅವು ವಿಶೇಷತೆ ಮೂಲು ಆ ಕ್ರಮ ಓಲ್ಲ ಪದ್ಧತಿ ಇಜ್ಜಿ ಕಾರಣದಾದ ಪಂಡ ಮೂಲ ಒಂಜಿ ಸಿರಿಕಲ್ನ ಒಂಜಿ ವಿಶೇಷವಾಯಿನ ಮಹತ್ವದ ಸನ್ನಿಧಾನ ಅಂತ ಪನ್ಪಿನ ಒಂಜಿ ಹಿರಿಯಕುಲು ಅವಿನ ಪನ್ನೊಂದು ವೈದ್ಯರು ಅಂಚ ಆ ಸಿರಿಕುಲು ಮುಲ್ಪ ವಿಶೇಷ ಅಕಲ ಒಂಜಿ ಸಾನ್ನಿಧ್ಯ ಎತ್ತಿನಿಡ್ದ ಹತ್ರ ಅದು ಸಿರಿಕ್ಲೆ ಬೀರ ಅಂದ್ ಪಣದು ಪೊಡಿಂಜವು ಅವಿನ ಸಿರಿಕ್ಲೆ ಬೀರ್ ಅಂದ್ ಪಣದು ಕೆಲವು ರೂಪದ ಒಂಜಿ ಆ ಬೀರೋನು ಮಾತ ಪನ್ಪೇರು ಬಕ್ಕ ಎಂಕಲ್ನ ಹಿರಿಯಕುಲು ಈ ಮಾದಿರ ಅಂದ್ ಪನ್ಪಿನಂಚೆತ್ತಿನ ಒಂಜಿ ನಲಿಕೆಯನ್ನು ಮಲ್ತೊಂದುತ್ತೇರು ಅವು ಈ ಜಾಗ್ರತ್ತೊಂದು ಬೇತೆ ವಾ ಕ್ಷೇತ್ರದಲ್ಲೂ ತೂವರ ಸಾಧ್ಯ ಇಜ್ಜಿ ಐತತ್ರದ ಒಂಜಿ ವಿಶೇಷವಾಯಿನಂಚೆತ್ತಿನ ಒಂಜಿ ಆ ಒಂಜಿ ಪದ್ಧತಿ ಮುಲ್ಪ ನಡತೊಂದು ಬೈದಿಂಡು ಬೊಕ್ಕ ಬೊಬ್ಬರಿನ ಒಂಜಿ ವಿಶೇಷತೆ ದಾದ ಪನ್ನಗ ಮೂಲು ಮೆಗ್ಗೆ ಫಲ ಎಂದು ಪನ್ಪಿನಂಚೆತ್ತಿನ ಇರುವೆರೆಗ್ ಸಿರಿ ಸಿಂಗಾರದ ಸೇವೆ ನಡಪುಂಡು ಐಟ್ ಸುರುಟು ಮೂಲ ಮೈಸಂದಾಯನ ಸೇವೆ ಐನೆಡ್ದು ಬಕ್ಕ ಬೊಬ್ಬರಿಯನ ಸೇವೆ ಒರಿಯನ ಮಾತ್ರ ನಡಪುಂಡು ಒರಿಯನ ಸೇವೆಗೆ ಅಲ್ಪ ಪ್ರಾರಂಭ ಐನೆಡ್ದು ಬಕ್ಕ ಬಕ್ಕೊರಿಯನ ಬೊಬ್ಬರಿಯನ ಪ್ರಾರಂಭ ಆಪಿನಿ ಗಡುಕು ಪೋದು ಬತ್ನೇಡ್ ಬಕ್ಕ ಮೆಗ್ಗೆ ಸ್ವಲ್ಪ ಬೊಬ್ಬರಿಯನ ಒಂದು ಸೇವೆ ನಡತದ ಆಯ್ನೆಡ್ ಬಕ್ಕ ಗಡುಕು ಬೋಪಿನಿ ಗಡುಕು ಬೋದು ಪಿರ ಬನ್ನಗ ಫಲ ಎದುಕೊನ್ನು ಈ ಬೊಬ್ಬರಿಯನ್ನ ಮುಲ್ಪ ಭೇಟಿಯಿಂದ ಪನ್ಪಿನ ವಿಶೇಷವಾಗಿ ನಂಚಿತ್ತಿನ ಒಂಜಿ ಪದ್ಧತಿ ಅವು ತೂವರೆಗಳ ಕೆಲವು ಜನಕ್ಕೆ ಭಾರಿ ಆಸಕ್ತಿದ ವಿಷಯ. ಮೆಗ್ಗೆ ಗಡುಕು ಪೋದು ಗಡು ಸಿರಿದು ಬತ್ನೇಡ್ ಬಕ್ಕ ಫಲ ಬತ್ತದು ಎದುಕೊಂಡು ಇರುವೇರು ಒಟ್ಟಾದು ದುಮ್ಮದ ಕಟ್ಲೆರ ಮುಂದಾರ್ಪುನ ಒಂಜಿ ಪದ್ಧತಿ ಇಂಚಿನ ಮತ ಕ್ರಮಕುಲು ಬೇತೆ ಒಲ್ಲ ತೂವರ ಸಾಧ್ಯ ಜಿ ಬೊಲ್ಲೆಲ್ಲ ಮಾತ್ರ ತೂವರ ಸಾಧ್ಯ ಒಂದೊಂದು ವಿಶೇಷವಾಯಿನಂಚಿತ್ತಿನ ಪದ್ಧತಿ ಐದು ಬಕ್ಕ ನ್ಯಾಯ ನಂಬಿಕೆ ನುಡಿಕಟ್ಟು ಕುಲ್ದು ತೀರ್ಮಾನ ಮಾತ ಕೊಡ್ದು ಐನೆಡ್ದ ಬಕ್ಕ ರಡ್ಡು ದೈವಲ್ ಒಂಜಿ ಕಟ್ಲೆದ ಸೇವೆ ನಡಪುಂಡವು ಬಟ್ಟಾರೆ ದೈವ ಅಂತ ಪನ್ಪಿನ ಒಂಜಿ ಕಟ್ಲೆ ಐದು ಬಕ್ಕ ಕಲ್ಕುಡನ ಒಂಜಿ ಸಿರಿ ಸಿಂಗಾರದ ಸೇವೆ ಮುಲ್ಪ ವಿಶೇಷವಾದ ನಡಪುಂಡು ಅಂಚ ಈ ಸಾನ್ನಿಧ್ಯ ಅಂತ ಪನ್ಪಿನ ಭಾರಿ ಕಲೆತ್ತಿನ ಜಾಗ ಮುಲ್ಪ ಇಡೀ ಊರು ರಾಜ್ಯ ಮಗನೆ ಪರ ಊರುಡ್ದು ಮಾತ ಕೂಡ್ದು ಭಕ್ತಿ ಆರಾಧನೆ ಮಲ್ಪನಂಚಿತ್ತಿನ ಒಂಜಿ ಕ್ಷೇತ್ರ ಒಂದು ಅವಲ ಈ ಬೊಬ್ಬರಿಯ ಗಡುಕು ಬೋಪಿನಿಂದ ಪನ್ನಗ ಇಡೀ ಒಂಜಿ ಊರುನು ಸಂಚಾರ ಬತ್ತದು ಅಲ್ಪ ಗಡುಕು ಮಾತ ಅಲ್ಪ ಇಂಚಿನ ತರ್ಪಣೆ ಉಂಡು ಅವಿನ ಕೊರ್ದು ಬಕ್ಕ ಸನ್ನಿಧಾನನು ಸೇರ್ನಂಚಿತ್ತಿನ ಒಂಜಿ ಪದ್ಧತಿ ಐಕೆ ಹಾರಿವೀರ್ ಬೋಪಿನಿಂದ ಪನ್ಪೇರು ಅದಗಲಂಚೆನೆ ಪೂರಾ ಜವನಿರು ಜೋಕುಲು ಏರ್ಲ ತಿರಮನಸೊಂದು ಮಾತೆಲ್ಲ ದುಮ್ಮತ್ತೊಂದು ಪೋದು ಆ ಗಡುಕು ಪೋದು ಬಣ್ಣ ಮುಟ್ಟಲ್ಲ ಈ ಬೊಬ್ಬರಿಯನ್ನ ಒಟ್ಟಿಗೂ ಸೇರೊಂದು ಆ ವಿಶೇಷ ಕಾರ್ಯಕ್ರಮಡು ಈ ಊರ್ದಗುಲು ಸೇರೋನ್ವೇರು ಅವು ಬಹಳ ವಿಶೇಷ. ಇನಿ ಒಂಜಿ ಕುಟುಂಬದ ದೈವ ಗ್ರಾಮದ ದೈವದ ಒಂಜಿ ಕೋಲಾಪುಂಡ ಅಥವಾ ಒಂಜಿ ಮಗನ ಸೇರಿದ ಆಪುಂಡ ಅಲ್ಪ ಜನತಾಭಾವ ತೋಜುನು ಮೂಲು ವರ್ಷದ ವರ್ಷ ಆ ಜವನೀರ್ನ ಕೂಟ ಅವಡು ಪ್ರತಿ ಒಂಜಿಲ್ಲ ಹೆಚ್ಚು ಹೊರತು ಕಡಿಮೆ ಒಂದು ಉಜ್ಜಿ ಅಂಚಿತ್ತಿನ ಒಂಜಿ ವಿಶೇಷ ಸನ್ನಿಧಾನ ಒಂದೊಂದು ಪನೋಲಿ
ಎಂಕಲ್ನ ಹಿರಿಯಕಲ್ನ ಕಾಲುಡು ಎಂಕುಲು ಮುಲ್ಪ ಬತ್ತು ತೂತಿನ ವಿಷಯ ಅದಗಲಂಚನೆ ಮುಲ್ಪ ಬೊಬ್ಬರಿಯನೊಂಜಿ ಕಲೆ ಕಾರ್ಮಿಕ ಮಾತೆಲ್ಲ ಕೊಂಡಾಡ್ತೊಂತೇರು ಇತ್ತೆ ವಿಶೇಷವಾದ ಜೀರ್ಣೋದ್ಧಾರ ಐದು ಬಕ್ಕ ಮುಲ್ಪ ಪ್ರಶ್ನಾಚಿಂತನೆ ವಿಮರ್ಶೆ ಮಲ್ತದು ನನದಾನ ಅವರ ಉಂಡ ಅವಿನ ಊರು ನಾಡು ಗ್ರಾಮ ಮಾತ ಸೇರೊಂದು ಮಲ್ತೊಂದುಳ್ಳೇರು ಇತ್ಯದ ವಾತಾವರಣ ದಕ್ಕಂತಿರ ಒಂಜಿ ಸಮಿತಿ ರಚನೆ ಮಲ್ತದು ಐಟು ಜವನೇರು ಪೂರ ಐಟು ಪಾಲ್ದಾರರಾದು ಹಿರಿಯ ಕಲೆಯನ್ನು ದುಂಬುದಿ ಒಂದು ಸ್ಥಾನಮಾನದಗಲಿ ಗೌರವನು ಕೊರದು ವಿಶೇಷ ಈ ಸನ್ನಿಧಾನ ನಿಂಕುಲು ಜೀರ್ಣೋದ್ಧಾರ ಮಲ್ಪೊಂದು ಪಂಪಿನ ಸಂಕಲ್ಪಲ ಮಲ್ದಿನ ಮುಲ್ಪ ಮಾಲಿಂಗೇಶ್ವರ ದೇವರ ನಂಜಿ ಸನ್ನಿಧಾನ ಮಾಲಿಂಗೇಶ್ವರ ದೇವರಿಗಲ ಮಮ್ಮಯಿಗಲ ಅಂಚಿನ ಬೊಬ್ಬರಿಯಗಲ ಒಂದೊಂದು ವಿಶೇಷವಾಗಿ ನಂಚಿತ್ತಿನ ಮೂಲೊಂಜಿ ಅಗಲೆಗಲೆಗಳೊಂಜಿ ಸಂಬಂಧವುಳ್ಳ ಮಾರುದ್ರ ದೇವರನ ಹೂವೇ ವಿಷಯ ತಂದಲ್ಲ ಮುಲ್ಪ ಬೊಬ್ಬರಿ ವಿಮರ್ಶೆ ಮಲ್ತದು ಅವು ಇಂಚೆನ ನಡಪಡು ಎನ್ನ ಉಳ್ಳಾಯನ ಇಂಚೆನ ಆವಡು ಐಕೆ ಒಲ್ಪಲ ವ್ಯತ್ಯಾಸ ಬರ್ರೆ ಬಲ್ಲಿ ಬಕ್ಕ ಮಮ್ಮಯ್ಯನ ಕಟ್ಲೆಂಚಿನ ಉಂಡ ಅವು ಮಾತ ಈ ಪ್ರಕಾರ ನಡಪಡು ಕಾಲ ಕಾಲಗು ವಾಕ್ಯ ಕೊರೊಂದು ಬರಪಿನ ಚಿತ್ತಿನ ಸತ್ಯ ಬೊಬ್ಬರಿ ಎಂದು ಪನೊಲಿ ಬಕ್ಕ ಊರು ದಗಲ್ನದಾಲಕ್ಕೇನು ನಂಜನ ತಂದ ಕಲ್ಕುಡಿ ಅಭಯನು ಕೊರದು ತೀರ್ಮಾನ ಮಲ್ಪ ನಂಚಿತ್ರ ಒಂಜಿ ಪದ್ಧತಿ ಮುಲ್ಪ ನಡತೊಂದುಂಡು ಇಂಚಿನ ಒಂಜಿ ವಿಶೇಷ ಸನ್ನಿಧಾನ ಎಂಕುಲು ಚಾಕ್ರಿ ಮುಲ್ಪ ಮಲ್ತೊಂದುಳ್ಳಂದು ಪನ್ಪಿನೇ ಬಹಳ ವಿಶೇಷ ಎಂಕಲೆಗ ಆ ಭಾಗ್ಯನು ಪರಮಾತ್ಮೆ ಕೊಡ್ತಿರಂದು ಪನೋಲಿ. ಓಕೆ, ಸೊ ಈ ಒಂಜಿ ಬೊಬ್ಬರಿಯನ ಬಗ್ಗೆ ಈತು ಪೊರ್ಲಾದು ನಮಕ್ ಒಂಜಿ ಮಾಹಿತಿ ಕೊರ್ನೆಚ್ಚಿನ ರವಿ ಪಾನರೆಗ್ ಎಂಕೆಲ್ಲ ತಂಡದ ಬರೋದು ಮಸ್ತ್ ಮಸ್ತ್ ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್. ನಮಸ್ತೆ. ನಮ್ಮ ಈ ದೇಶ ವಿಭಿನ್ನ ಸಂಸ್ಕೃತಿ ಬಕ ಸಂಪ್ರದಾಯದ ನಾಡು. ಅಂಚಾದೆ ಪ್ರತಿ ಒಂಜಿ ರೀತಿಡ್ಲ ವಿಶಿಷ್ಟವಾದುಂಡು. ಕೋಲ ಪಂಡ ತುಳುನಾಡು ಜಿಲ್ಲೆಡು ದೈವ ದೇವರನ್ನು ಭಕ್ತಿಡ ಆರಾಧನೆ ಮಲ್ಪನ ಒಂಜಿ ನಂಬಿಕೆ. ಈ ಕೋಲ ನಲಿಕೆಗೆ ಐತನೇ ಆಯ್ನ ಒಂಜಿ ಕ್ರಮ ಬೊಕ್ಕ ಗೌರವಲ ಉಂಡು. ಉನೆಕ್ ಮಸ್ತ್ ಪುರಾತನ ಇತಿಹಾಸಲ ಉಂಡು. ಈ ಒಂಜಿ ವಿಡಿಯೋನು ಶೂಟ್ ಮಲ್ತದು ನಿಗಲ್ನ ಎದುರು ತೋಚ್ಪರೆಗ್ ಮಸ್ತ್ ಖುಷಿಲ ಒಂದುಂಡು. ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಶುರು ಮಲ್ತದು 2 ವರ್ಷ ಕರೆಂಡು. ನಮ್ಮ ಕೆಲವು ಪೊರ್ಲದ ವಿಡಿಯೋನು ನಿಗಲಿಗೆ ತೋಜವರೆಗೂ ಮಸ್ತ್ ಖುಷಿಯ ಒಂದುಂಡು. ಅವು ಐನಾತ್ ಬೇಗ ರಿಲೀಸ್ ಆವೊಂದುಂಡು. ನಮ್ಮ ಕೆಲಸದ ಮಿತ್ತು ನಂಬಿಕೆ ದೀದು ಎಂಕಲೆಗೊಂಜಿ ಎಡ್ಡೆ ಅವಕಾಶ ಕೊಡ್ತಿನಂಚಿನ ಮಾಂಡವಿ ಬಿಲ್ಡರ್ಸ್ ಅಂಡ್ ಪ್ರಮೋಟರ್ಸ್ ಉಡುಪಿ ಮೊಗಲಿಗೆ ಉಡಲ್ ದಿಂಜಿನ ಸೊಲ್ಮೇಲು. ಈ ವಿಡಿಯೋ ರಿಲೀಸ್ ಆಪಿನ ದುಂಬು ಈ ಒಂಜಿ ಸ್ಮಾಲ್ ಟೀಸರ್ ನಿಗಲೆಗೋಸ್ಕರ.